ಅಂಚ ದಾದ ಪಂಡ ಯಾನ್ನ ಬೇಲೆ ಆದ್ ಡ್ಯೂಟಿ ಆದ್ ಎನ್ನ ಇಲ್ಲ್ ಮಿಜಾರ್ ಗಾಡಿ ದೀದ್ ಪೋನಗ ಎಡಪದವು ಡೌನುಡು ಆರ್ನ ಹಸ್ಬೆಂಡ್ನ ಇಲ್ಲಗ್ ಪೋಪಿನಿ. ಅಂಚ ಅಲೆಗ್ ಯಾನೆ ಕಲ್ಪಾದಿನಿ. ಅಂಚಾದ್ ಏನ್ ಪೋನಗ ಗಾಡಿ ಟರ್ನ್ ಹಾಕ್ನಗ ಲಾಂಗ್ ಟರ್ನ್ ಅವು ಮಲ್ಲ ಗುಂಡಿ ಟರ್ನ್ ಹಾಕ್ನಗ ಅಲ್ಲಿ ದೂರಡು ಹಾಕೊಂದಲ್ ಹಾಕೊನಗ ಮಲ್ಲ ಗವಿ. ಈರ್ ಒಲಿತ್ತರು? ಯಾನ್ ರೋಡ್ ಬರೊಂದಿತ್ತೆ. ರೋಡ್ ಪೋಂದುಪ್ಪುನಗ ಅಂಕ ಲೈಟ್ ತೋಜಿಂಡು, ಅವು ಇಂಚ ತಿರ್ತು ಲೈಟ್ ತೋಜಿನಾಗ ಯಾನ್ ಉಂತಾಯ. ಉಂತಾನಾಗ ಓ ಒಂದು ನೀಲಿ ಕಾರಿ, ಒಂದು ರಮ್ಯನ ಗಾಡಿ, ರಾಮಣ್ಣನ ಮಗಲ್ನ ಬಂಡದು ಬೈಕ್ ನಲ್ಪೆನೆ ದೀಯ ಪಾರ್ ಪೋಯ. ಪೋನಾಗ ಗಾಡಿ ಚೂರು ಟೈರ್ ಇಂಚ ತೋಜೊಂದುಂಡು ಪಲ್ಟ್ಯಾರ. ಯಾನ್ ಪಂಡ ಇಂಚ ಪೋದು ದಾಲ ಜೋರು ಮಲ್ತಿಜಿ, ಮೆಲ್ಲ ಕನ್ನಡಿ ಓ ಸಾರ್ ಬತ್ತರ ಸಾರ್ ಪಂಡಲ್. ಅತೊತ್ತುನ ದಾದ ಆತು ನೆಂಚಿನ ಕೇನಿಜಿ. ಯಾನ್ ಯಾನ್ ಪಂಡೆ ಹ್ಯಾಂಡ್ ಬ್ರೇಕ್ ಪಾಡ್ಲೆ, ಬ್ರೇಕ್ ಕಾರ್ ದೆಪ್ಪೊಡ್ಚಿ ಪಂಡೆ. ಆತೊರ್ತುನ ಕೀ ಬಂದ್ ಮಲ್ಪ ಪಂಡೆ. ಬ್ರೇಕ್ ಬುಡು ಗೇರ್ ಉಪ್ಪಾಡು ದಾಲ ಮಲ್ಲ ಒಂಜಿ ಕಲ್ಲು ಕೊನು ಸುರುಕು ಪಿರಾಗು ದೀಯೆ ಅಲ್ಲೇನು ಜಪಡೆ ತಿರ್ತು ಜಪಡಾದ ಸಿತ್ತ ಮಿತ್ತು ರೋಡ್ಗೆ ಪಾರ್ವತ್ತೆ. ಪಾರು ಬನ್ನಗ ಕೆಲವು ಒಮ್ಮಂಜಿರ ಜವನೇರು ಅಲ್ಪ ಪೂರ ಗುರ್ತದಕುಲು ಕೈ ಪತ್ತು ಇಂಚ ಇಂಚ ಮಲ್ತೆ. ಮಲ್ತದಾನಗ ಅಕುಲು ಪೂರ ಬತ್ತೆ, ದಾದ ಸಾಯ್ಬೇರೆ ದಾದ ಸಾಯ್ಬೇರೆ, ಇಂಚ ಇಂಚ ರಾಮಣ್ಣನ ಮಗಲ್ನ ಗಾಡಿ ಇಂಚ ಇಂಚ ಆತನ, ಒಂಜಿ ಹೆಲ್ಪ್ ಮಲ್ಪಲೆ ಪಂಡದು ಅಗಲೇನು ಪೂರ ಲೆತ್ತಂಪೋಯ. ಲೆತ್ತಂಪೋದು ಆ ಗಾಡಿ ಏರ್ಲ ಕುಲ್ಲೇ ಆಯ್ತು. ಕ್ಲಚ್ ಪತ್ರ ನೀಟೋದು ಪುಲ್ಕ ತಿರ್ತು. ಅವಳು ಕ್ಲಚ್ ಪತ್ತು ಹೊಡಿತೆ ಗೇರಿಗೆ ಓಲ ಸುರುಕೆ ಕ್ಲಚ್ ಬತ್ತಿ ಪುಲ್ಕ ತಿರ್ತು ತಿರ್ತು ಬೂರ್ನ 4 ಇಂಚು ಮಲ್ಲ ಗವಿ ಅವು. ಅಂಚಾದನಗ ಒಂಜಿ ಒಮಂಜೂರ್ದ ಒಂಜಿ ಎನ್ನ ಗುರ್ತದಾರು ಎಡ್ಡೆ ಡ್ರೈವರ್ ಆರು ಆಡ ಪಂಡೆ, ಈರ್ ಕುಲ್ಲುಲೆ, ಎಂಕ್ಲು ಪೂರ ನೂಕುದು ಪತ್ತುವ, ಈರ್ ಪೋಡಿ ಹೊಡ್ಚಿ, ಸ್ಟಾರ್ಟ್ ಮಲ್ಪಲೆ, ಫಸ್ಟ್ ಗೇರ್ ಪಾಡೊಂಡ್ಲೆ, ರಿವರ್ಸ್ ಬ್ರೇಕ್ ಬತ್ತದ ಗಟ್ಟಿ clutch hand brake ದೆಪ್ಪ ಹೊಡ್ಚಿ, ಸ್ಟಾರ್ಟ್ ಮಲ್ಪಲೆ, ಒಂಜಿ ತೊರ್ತು ಎಕ್ಸೈಡ್ ಕ್ಲಚ್ಚಿನ ಬುಡ್ಲೆ ಅಣ್ಣ. ಗಾಡಿ ರುಯ್ ಮಿತ್ತು ಬತ್ತನು ಉಂತಯಾರ್. ಅಲೆಗ್ ಕೊರಿಯ ಜಾಗ್ರತೆ ಪೋ ಪಂಡದು, ಅಲೆಗ್ ಬುದ್ಧಿ ಪಂಡದು. ಅಲ್ಲಿ ಪೋಯಲ್, ಯಾನ್ ಇಲ್ಲಡೆ ಪೋಯ. ಅಕುಲು ಜವನೇರು ಪೂರ ಅಕ್ಲೆಗ್ thanks ಯಾನ್ ಪಂಡೆ. ಬಶೀರಕ್ಕ, ಇತ್ತೆ ಗಾಡಿ ಕಲ್ತದ ದಾಂಡ್. ಅಂದ್. ನಮ್ಮ ಗಾಡಿನ ನಮ್ಮ ರೋಡ್ ಜಪ್ಪೋಡ ನಂಗೆ licence board. Board board. ಅಂಚ licence the process ಎಂಚ ಉಪ್ಪುಂಡು ಪಂಡ? ಡ್ರೈವಿಂಗ್ ಕ್ಲಾಸ್ ಪೂರ ಕಲ್ತಿ ಬೊಕ್ಕ ಪಂಡ ಕೆಲವರಿಗೆ ಅವು confusion, next the step ಎಂಚಿನ ಪಂದ್. ಫಸ್ಟ್ ಪಂಡ ಇರೆ ಗಾಡಿ ಕಲ್ಪನಾಗ ಲರ್ನರ್ಸ್ ಲೈಸೆನ್ಸ್ ಪನ್ಪಿನ ಅಪ್ಲೈ ಮಲ್ಪಡು. ಐಕ್ ಅಡ್ರೆಸ್ ಪೂರ ಪಾಡ್ದು, date of birth ಪೂರ ಪಾಡ್ದು, L L R ಪನ್ಪಿನ 6 ಮಂತ್ ವ್ಯಾಲಿಡಿಟಿ ಉಪ್ಪುಂಡು ಐಕ್. ಆ ಐಟ್ ಇರ್ ಕಲ್ತದ್ದು ಈ ಮೇಟ್ ಲೈಸೆನ್ಸ್ ಇತ್ತಿನ ಕುಲ್ಲುದು L L R ದೀದ್ ಇರೆಗ್ ಡ್ರೈವಿಂಗ್ ಮಲ್ತೊಂದು ಪೋಲಿ. ಅಂಚ ಒನ್ ಮಂತ್ ಆಯ್ ಬೊಕ್ಕ ಇರ್ ಕಂಪ್ಲೀಟ್ ಸ್ಟಡಿ ಆತಾರೆ. ಅಪ್ಪ ಪೂರ ಇಟ್ಲ ಓಕೆ ಆತಾರೆ. ಅಪ್ಪಗ ಲೈಸೆನ್ಸ್ ಟೆಸ್ಟ್ ಕೊರಡು. ಟೆಸ್ಟ್ ಕೊರ್ದಾಯ್ ಬೊಕ್ಕ ಇರೆಗ್ ಪಾಸ್ ಆಂಡ್ ಒಂಜಿ 10 ದಿನತೊಲೆ ಲೈಸೆನ್ಸ್ ಪನ್ಪಿನ ಒರಿಜಿನಲ್. ಪಂಡ ದುಂಬು ತಿಕ್ಕದಿನಿ ಲರ್ನರ್ಸ್ ಅವು ಒಂದಿಜ್ಜಿ, ಟೆಂಪರರಿ 6 ತಿಂಗಳ್ಗು ಒಂದು ಲೈಸೆನ್ಸ್ ತಿಕ್ಕಂಡು ಬೊಕ್ಕ ಇರೆಗ್ ಆಲ್ ಇಂಡಿಯಾಡು ಆಲ್ ಓವರ್ ಇಂಡಿಯಾಡು ಓಡಿಗ್ಲ ಪೋಲಿ. ಬಶೀರಕ್ಕ, ಹಾಂ. ಬರೀ ವ್ಯಕ್ತಿಗ್ ಬಂಗ ಆತನ ಬೇಜಾರನ್ನ ಬದುಕಡು ಮಸ್ತ್ ಉಪ್ಪುಂಡು. ಅಂದ್ ಅಂದ್. ಆ ಏತೆ ಕಾಸ್ದ ಇಪ್ಪಡತ್ತನ, ಏತೆ ಬಡ ವರ್ಗದ ಇಪ್ಪ. ಒಪ್ಪಾಡು. ಬಶೀರಕ್ಕನ ಲೈಫ್ ಎಂಚ ಉಂಡು? ಎನ್ನ ಎಂಕಲ ಲೈಫು ಬೆನ್ಪ ಅವೇ ತಿನ್ಪ ಬೊಕ್ಕ ದಾಲಜ್ಜಿ ದಾಲ ಮಲ್ಪರೆ ಆತಜಿ. ಬೆನ್ಪ ಮರ್ಯಾದಿಡು ಏರೆಗ್ಲೊಂಜಿ ನಿಷ್ಠಾವಂದೆ ಉಪ್ಪದ್ರ ಮಲ್ಪಂದೆ ನೀ ಅತ್ತಿಡು ಎಂಕ್ ದೇವ್ರು ಕೊರ್ನೆ ಯಾವು. ಎಂಕ್ ಲಕ್ಷ ಬೊಡ್ಚಿ, ಕೋಟಿ ಬೊಡ್ಚಿ. ನಾಲ್ ಜೋಕುಲು ಕೊರ್ತೆರ್. ಅಕುಲು ಎಡ್ಡೆಡೆ ಎಂಕ್ ಲೆಕ್ಕನೆ ನಾಲ್ ಜನಕ್ಕೆ ಮರ್ಯಾದೆ ಕೊರ್ದು ಎಂಕುಲು ಇನಿ ಎತ್ತಿನೆಲ್ಲ ಪೋಪಿನಕುಲು ಮಾತೆರ್ಲ. ಅಂಡ ನನವರೆ ಎಂಕುಲು ಸೈತ ಪೋಂಡಲ ನಿಕಲ್ ನಕಲ್ನ ಜಾವನೆ ಎಡ ಪೂರ ಒಂಜಿ ಎಡ್ಡೆಡಿತ್ತು ಸಾವಿರದೊಡಿತ್ತದು ಎಂಕ್ಲಿಗೆ ತೋಜಿ ಎಂಕ್ಲು ಸೈತದುಪ್ಪ. ಅಂಚ ಅಂಚ ದಿನ ಪೋವೊಂದುಂಡು. ಆ ಆ ಮರ್ಯಾದೆಗೋಸ್ಕರ ಬದುಕೊಂದುಲ್ಲ. ಇನ್ನ ಜೋಕುಲ್ನ ಕಲ್ತದಿರ ಡ್ರೈವಿಂಗ್ ಪೂರ ಎಲ್ಲ? ಪೂರ ನಾಲ್ ಜನ ಡ್ರೈವರ್. ಅಕಲ್ ಸ್ವಂತ ಎನ್ನ ಲೆಕ್ಕನೆ ಲಾರಿ ಲಾರಿ ಬಿಡ್ಪೇರು. ಅತ್ತೆ. ನಾಲ್ ಜನ ಅಲ್ಲ. ಬೊಕ್ಕ ಎನ್ನ ಅಣ್ಣನ ಜೋಕುಲ್ಲ ಮೂಜಿ ಜನ ಆನುಲೆ, ಅಕುಲು ಡ್ರೈವರ್. ಪಿದೆ ಎತ್ತೇರು ಮೂಲ ಎತ್ತೇರು. ಬೊಕ್ಕೋರಿ ಅಣ್ಣನ ಮಗೆಲ್ಲ ಡ್ರೈವರ್. ತೂದೆ ಕಲ್ದೀನಿ ಎಂಕ್ಲ. ಬೊಕ್ಕ ಅಣ್ಣೆ ಡ್ರೈವರ್, ಬೊಕ್ಕೊಂಜಿ ಅಣ್ಣೆ ಡ್ರೈವರ್, ಬೊಕ್ಕ ಎನ್ನ ಮೆಗ್ಗೆ ಡ್ರೈವರ್ ಪಿದೆ ಉಡ್ಲೆ. ಪಂಡ ಪೂರ ಡ್ರೈವಿಂಗ್ ಗೊತ್ತುಂಡು ಎಂಕ್ಲೆಗ್. ಈತ್ ಒಂದು ಕುಟುಂಬಗು ಏರ್ಲ ಎಂಕ್ಲೆ ಗುರುಜಿ. ತೂದೆ ಕಲ್ದೀನಿ, ತೂದೆ ಧೈರ್ಯಡು. ಪಂಡ ಆ ಸಂದರ್ಭಡು ಎಂಕ್ಲೆಗ್ ದಾದಾನ ಪಂಡ ಎಂಕ್ಲೆಗ್ ಈ ಒಂದೆಟ್ಟು ಹೋಟೆಲ್ ಬೇಲೆ ಮಲ್ತೊಂದು ಪೂರ ಇತ್ತೇನು. ಹೈದರಾಬಾದ್ ಅವಲು ಪೂರ ಸಾಧಾರಣ ಉದಾನೆಟ್ಟ. ಭಾರಿ ಕಷ್ಟ ಬೈದ. ಬೊಕ್ಕ ಯಾನ್ ಉಂದೆತ್ತೆ ಎನ್ನ ಒಂಜಿ ಅಮ್ಮ ಅಕ್ಕ ತೀರಿನ ಉಂದೆಟ್ಟೋಸ್ಕರ ಉಂದೆಕ್ ಫೀಲ್ಡ್ ಬತ್ತಿ. ರಾತ್ರಿ ಎಂಗ್ಲ ಇತ್ತರ ಕಾರ್ ಉಂಡು, ಎನ್ನ ಮಗಟಲ ಎರಡು ಮೂಜಿ ಕಾರ್ ಉಂಡು, ಪಂಡ ರೆಂಟ್ ಪೂರ ಕೊರ್ಪೆ. ಅಂಚಾದ್ ಪುನಗ 2 ಗಂಟೆ ರಾತ್ರಿ ಬತ್ತದು ಬಸಿರಾಕ ಉಂಡು, ಬೆಲ್ಲ ಬಡ್ದು ಬತ್ತುಂಡ ಅವೇ ಅಂಗಿಡ್ ಬಾಲೆ ಹುಷಾರಿಜ್ಜಿ ಅತ್ತಂಡ ಬೊಡದಿ ಹುಷಾರಿಜ್ಜಿ ಏಜ್ ದಕ್ಲ ಇತ್ತೆಲ ಪೋಪ. ಇತ್ತಲ ಕೊಲ್ಲುನು ಡ್ಯೂಟಿದ ತೂಪುಜಾನು ಕೊಲ್ಲುದು ಸ್ಟಾರ್ಟ್ ಮಲ್ತದ ಕುಲ್ಲ ಉಂಡು ಸೀದಾ ಹಾಸ್ಪಿಟ್ಲ್. ಎಂಕ್ಲೆ ಅನುಭವ ಆತುಂಡು. ಆದ ಅಕ್ಲು ಮನ ಎತ್ತಾದ್ ಬನ್ನಾಗ 3 ಗಂಟೆ ರಾತ್ರಿ 4 ಗಂಟೆ ರಾತ್ರಿ ಆಪುಂಡು. ಬತ್ತದು ಒಂತೆ ಜತ್ತದು ಮೋನೆ ದೆಕ್ಕದು ಕೂಡ ಡ್ಯೂಟಿ ಬೇಲೆಗೆ ಐಕ್ ಉಂದಾಯಿರವಿಲ್ಲತ್ತ. ಅಂಚ ಕೆಲವೊಮ್ಮೆ ಈ ಗೌಡೇರ್ನಕ್ಲು ಪೂರ ಉಲ್ಲೇರು, ಅಕ್ಲೆನ ಒಂಜಿ ಅಮ್ಮಗ ಒಂಜಿ ಹುಷಾರ್ ಜಾಂದೆ ಮಾನಸಿಕ ಆದ್ ಬಲಿಪುನೆ ಗುಡ್ಡೆ ಗುಡ್ಡೆ ಆಯನ ಮಸ್ತ್ ಅತಿ ಕಂಕನಾಡಿ ಲೆತ್ತ ಹೋತೆ. ಅಂಚ ಒಂಜಿ ಫಸ್ಟ್ ಪೋನಾಗ ಆಡೆ ಕೇಂಡೆ ಮಾಧವಡ ಕಾಸುಂಡ ಮಾರೆ ಅಂದ್ ಎಂಡೆ ನಿಜ್ಜಿ ಐಕ್ ಉಂಡು ಬಚ್ಚಿರಾಕ ಬಂಡೆ ನೂನೆನ್ ಪತ್ತೊಂದು ಒಂದು 2000 ನೋಟು ಬತ್ತಿತ್ತು ಪತ್ತೊಂದು ಪತ್ತೊಂಡೆ ಮುಂಚೆ ಏಪಂಡಲ ಕೊರು ಕೊರು ಆಂಡ ಕೊರು ದಿನ ಪಡುವಣೆ ಆಡ ಕಾಸು ಎತ್ತಿಜಿ. ಅಂಚ ಆರೇನು ಪೊಂಜೋನು ಎಣ್ಣ ಒಂದೆತ್ತ ಕಂಕನಾಡಿ ಉಲಾಯಿ ಪಾಡ್ದು ಒಂದಾದು ಹುಷಾರಾದ ಬತ್ತೇರು. ಅಂಚ ಎಂಕುಲು ಎಡ್ಡೆಡುಲ್ಲ ನೆರಕರೆ ಅವು ಒಂದು ಪೂರ ಇನ್ನಿಗೆಲ್ಲ ಒಂಜೆ ಬಟ್ಟಲು ಉಣೊಂದುಲ್ಲ.